ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ದಾಸವಾಳದ ಜ್ಯೂಸ್ ಮಲ್ಪುನ ಇಂಚಂದ ತೂಕ ಮುಂದೇನು ಮಲ್ಪರೆಗೆ ಅನ್ಮೂಲ್ ಮೂಜಿ ದಾಸವಾಳದೆ ತೊಂದೆ ಕೆಂಪು ದಾಸವಾಳ ಐನಿ ಎಸಳ್ದ ಪೂತ ಎಸಳ್ ಮಾತ್ರ ದೆಪ್ಪುಲೆ ಅದೊಂಜಿ ನೀರಿಗೆ ಪಾಡ್ಲೆ ಚೂರು ಧೂಳುಪ್ಪು ಜೀತೆ ಮರಿಯಾಲಡೆ ಬೊಕ್ಕಲ್ಲರ ದೆಕ್ಕದೆ ದೆಪ್ಪುಲೆ ಒಂದು ಅರೆ ಕಲರ್ ಕೋಲ್ಡ್ ಪರೋಡು ಲಾಯ್ ಕಾಪುಂಡು ತಂಪು ಸರ್ಬತ್ ಬೆಚ್ಚಗು ಮತ್ತೆ ಒಂಜಿ ಗ್ಲಾಸ್ ದಾತ್ ನೀರನ್ನು ಕೊದಿಯರದಿಲ್ಲ ನೀರು ಲಾಯ್ಕ್ ಕೊದಿನಾಗ ಗ್ಯಾಸ್ ಆಫ್ ಮಲ್ಪಲೆ ಐಕ್ ಪೂತ ಎಸಲ್ ಪಾಡ್ಲೆ ಬಾಯಿ ಮುಚ್ಚಿದ ಒಂಜಿ 10-15 ನಿಮಿಷ ಅಂಚನೆ ಬುಡ್ಲೆ ಒಂಜಿ ಕಿನ್ಯ ಕಪ್ದೆ ತೊಂಡ್ಲೆ ಐಕ್ ಒಂಚೂರು ನೀರು ಪಾಡ್ಲೆ ಒಂಜರ 2 ಚಮಚದ ಪೊಡಿ ಮಲ್ದಿನ ಸಕ್ಕರೆ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇದೊಂದು 15 ನಿಮಿಷ ಆತಡ ಲಾಯ್ಕ್ ಕಲರ್ ಬುಡ್ತುಂಡು ಇತ್ತವಿನ ಅರ್ಪುಲೆ ಒಂದೇನು ಕಂಪ್ಲೀಟ್ ಚಪ್ಪಾವರೆ ಬುಡ್ಲೆ ಇತ್ತೇನು ಚಪ್ಪೆ ಆತದ ನೆಕ್ಕೊಂದು ಅರ್ಧ ಲಿಂಬೆ ಪುಳಿ ಪುಂಟಲೆ ಲಿಂಬೆ ಪುಳಿ ಪುಂಟಿನ ಕಲರ್ ಲಾಯ್ಕ್ ಕೆಂಪು ಬರ್ಕೊಂಡು ಇತ್ತ ಸಕ್ಕರೆನ್ ಕಲರ್ಡ್ ಅರ್ದಿತ್ತಿನ ನೀರನ್ನು ಪಾಡ್ಲೆ ನಿಕ್ಕಲು ಸಬ್ಜ ಬುರ್ತುಂಡ ಪಾಡೋಲಿ ನಿಕ್ಲೆಗ್ ಒಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪ್ಲೆ ನಿಕ್ಕುಲೆನ್ನ ಚಾನಲ್ ಫಸ್ಟ್ ಟೈಮ್ ಬರ್ತೀನಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ವಿಡಿಯೋ ತೊಯ್ನ ಮಾತೆರೆ ಗ್ಲಾಸ್ ಮೇಲೆ